ಕೋಡೆ ಫುಲ್ಲು ಮಾತ್ರೆಗಳ ಅಮ್ಮುಕ್ಕು ಡುಮ್ಮುಕ್ಕು ಡಮ್ಮಲ್ ಡಿಮಿಲ್ ಆತಂಡು. ಬಟ್ ಓಲ್ ಎಂಕ್ಲೆಗ್ ಅಂಚಿನ ತೊಂದರೆದ ಅಲ್ಲ ಆತಜ್ಜಿ ಕೊರಗಜ್ಜಲ ಕಟೀಲ್ದ ದುರ್ಗಾ ಪರಮೇಶ್ವರ್ಲ ಕಾತೊಂದಿರತ್ತೆ. ಕೋಡೆ ಒಂಜಿ ಪಾಯಿಂಟ್ ಸಿಚುವೇಶನ್ ಪೋಂದುಲ್ಲ ಎಂಕ್ ದಾದನ ರಡ್ಡು ಪಂಡ ನೆತ್ತ ಲೈಟ್ಗೆ ಕರೆಕ್ಟ್ ದಾದ ಫೇಸ್ ತೋಜಿಜ್ಜಿ ರಡ್ಡು ಕಣ್ಣಂತ ಡ್ಯಾಮ್ ಶೋರ್ ತೋಜೊಂದಿತ್ತು. ಸೀನ್ ಮಾತ್ರ ಪೆಂಟಾಸ್ಟಿಕ. ಅಮ್ಮುಕ್ಕು ಡುಮ್ಮುಕ್ಕು ಡಮಲ್ ಡಿಮಿಲ್ ಅಮ್ಮುಕ್ಕು ಡುಮ್ಮುಕ್ಕು ಅಮಲ್ ಡುಮಲ್ ಅಮ್ಮುಕ್ಕು ಡುಮ್ಮುಕ್ಕು ಅಮಲ್. ಆ್ಯಕ್ಚುಲಿ ಕೋಡೆ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಮುಟ್ಪಂಜಿ ಹೋಟೆಲ್ದವ್ರು. ಸೊ ತುಕಾಕ ಫುಲ್ಲೇರ ಅಂದೆ ಹೋಗೋಣ. ಗುಡ್ ಮಾರ್ನಿಂಗ್. ಸಮಯ ಬೆಳಗ್ಗೆ 10:15. ಕೋಡೆ ನೈಟ್ದಂತೂ ಅಟ್ಟರ್ ಹಾರಿಬಲ್ ಎಕ್ಸ್ಪೀರಿಯನ್ಸು. ಸತ್ಯವನ್ಪ ನಮ್ಮ ಊರ್ದ ಗುಡ್ಡಾಡ್ಗಿರ್ತಲಕತ್ತು ಒಂದು ಸತ್ಯಮಂಗಲ ಕಾಡು ಮಸ್ತ್ ಡೇಂಜರ್ ಪಂಡ ಡೇಂಜರ್ ಅದು. ಅವು ಒಂಜಿ ಟೈಮ್ ವೈಕ್ ಫೇಮಸ್ ಆದಿತ್ತು ನನಗೆ ಗೊತ್ತಿಪ್ಪು ವೀರಪ್ಪನಿತ್ತನ ಕಾಡವು. ಬಟ್ ಎಂಕುಲು ಒಂಜಿ ರೂಟಿಗೆ ಪೊಗ್ಗುದ ದೇವರ ನಿಜವಾದ ಆ ಒಂಜಿ ಅಂಕಲ್ ರಾಂಗ್ ಮಲ್ತಿನ ದಾದ ಪಂಡ ಮ್ಯಾಪ್ ಕಾರ್ದ ರೂಟ್ ಪಾಡು ಹೊಡಿತಾನೆ ಎಂಗಳು ಬೈಕದ ರೂಟ್ ಪಾಡ್ಯ. ಅವತ್ತೊಂದು ಅವಳು ತಿರ್ತು ಚೆಕ್ ಪೋಸ್ಟು ಫಾರೆಸ್ಟರು ನಮ್ಮ ಫಾರೆಸ್ಟ್ ಆಫೀಸರು ಕಾಸು ಎತ್ತೊಂದು ಪೋಲೆ ಹೆಡ್ಡುಂಡು ಅಂಚಂಚ ಬಂಡಿ ಚುರುಕು ಬಂಡಿ ಪಾರಾಪುಜಿ ಉಡುಪುಜಿ ಅಂಚಂಚ ಅಂದೆ ಎಂಕುಲು ಅಂಚನ್ಯ ಅಂಬೆಲ್ಲ ಕಾಸುಗೋಸ್ಕರ ಒಂದು ಮಂತ್ ಒಂದಿಲ್ಲ ಅಂದ್ರೆ ಬುಕ್ಕ ಒಂದು ಚೂರು ಎದ್ರ ಬತ್ತ ಕುಡೋರು ಎಡಕೆಂಡ ಪೋಪುಂಡು ಬಂಡಿ ಬುಕ್ಕ ಕೂಡ ಒಂದು ಸಿಟಿ ತಡೆ ಬತ್ತದ ಕೆನ್ನಕ್ಕೆ ಒರಿ ಬಂಡರು ಪೋಪುಜಿಂದು ಒರಿ ಬಂಡರು ಪೋಪುಂಡು ಎಡ್ಡುಂಡು ಒಂದು. ಸೊ ಕರೆಕ್ಟಾದ ಇನ್ಫಾರ್ಮೇಷನ್ ಇಜ್ಜಂಡು ಎಂಕ್ಲೆಗೆ ಇಜ್ಜಿಂದ ಆತ ರಿಸ್ಕ್ ಎತ್ತೋನಾರ ಚಾನ್ಸ್ ಇಜ್ಜಂಡು. ಬಟ್ ಮ್ಯಾಪ್ ನೀಟಾಗಿ ತೋಜ ಒಂದಿತ್ತು. ಬಟ್ ಬುಕ್ಕ ಮಸ್ತ್ ಪ್ರಾಬ್ಲಮ್ ಉಂಡು. ಆನೆದ ಲದ್ದಿ ಮಾತ ಬುಡ್ದಿತ್ತು. ಫಸ್ಟ್ಗೆ ಡ್ರೈ ಇತ್ತು ಅಂಚದು ಒಕ್ಕ ಇಪ್ಪಂದು ಬುಕ್ಕ ಚೂರು ಉಲಾಯಿ ಪೋದನಾಗ ಪಜ್ಜಿ ಲದ್ದಿ ಇತ್ತು. ಅವು ಕನ್ಫರ್ಮ್ ಮಾಡಿ ಒಂದು ಗ್ಯಾರಂಟಿ ಮುಲ್ಪ ಎದುರು ಅಲ್ಲ ಉಂಡು ಒಂದು. ಆ್ಯಕ್ಚುಲಿ ಶರತ್ತಿಗೆ ತುವಾರ್ಲ ತಿಕ್ಕೊಂಡವು ಆಗ ಜಸ್ಟ್ ತೂದ ಇಮ್ಮಿಡಿಯೇಟ್ ಟರ್ನ್ ಬಂತದೆ ದಯಪಟ್ಟು ನಿಂಕ್ಲೆಗೆ ಅವಳು ಟರ್ನ್ ಅನ್ಪರ್ಲ ಜಾಗಿಜ್ಜಂಡು ಒಂಜಿ ಸುಸ್ಸು ಬ್ರೇಕ್. ತಮಿಳ್ನಾಡ್ದ ಫಾರೆಸ್ಟ್ ಗಾಡಿ. ಯಾಕೆ ನಿಲ್ಸಿದ್ದು ಎಂತಾಯ್ತು? ಹೋಗೋಣ ವಾವ್ ಸೂಪರ್ ಉಂಟು ಈ ರೋಡು. ಒಂಚೂರು ಅಡ್ಡೆಜ್ಜಿಗೆ ಬಟ್ ಮುಲ್ಪಾರ್ದು ಒಂದು ಚೆಕ್ ಪೋಸ್ಟ್ ತಿಕ್ಕೊಂಡು. ಸೊ ಅವಾದ ಎಂಕಲ್ ಚಾಮರಾಜನಗರ ಪೋಂದಿಲ್ಲ. ಅಂತ ಖರಾಬ್ ಉಂಡು ಬಟ್ ಮಲ್ಲೆಜ್ಜಿ ಕೋಡೆ ಇರ್ತಾವೆ ಮರೆ. ಸೊ ಎಂಕ್ಲೆ ರಿಟರ್ನ್ ಬನ್ನ ಪೂರ ಅಲ್ಪ ಮಾತೆಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಮಾಡ್ತಾರೆ. ಆ್ಯಕ್ಚುಲಿ ಎಂಕ್ಲೆಗೆ ಎರಡು ದುಂಬು ಇತ್ತು ಹೋಟೆಲ್ಗೆ ಬೇತೆ ಪೂರ ಪೋಂದಿತ್ತು ಅದು ಕರೆಕ್ಟ್ ಆದ ರೆಸ್ಪಾನ್ಸ್ ಮಾಡ್ತೀವಿ ನಿಜಾಂಡು. ಬಟ್ ಕೋಡೆ ಎಂಕ್ಲೆಗೆ ಆ ಸಾಧ್ಯತೆ ಆಗ್ತದೆ ಪೋದು ಬಂದಾಗ ರಿಟರ್ನ್ ಬಂದಾಗಂತೂ ದೇವರ ತಿಕ್ಕಲೆಕ್ಕ ಪೂರೆಲ್ಲ ಕರೆಕ್ಟ್ ಇನ್ಫಾರ್ಮೇಷನ್ ಪೂರ ಕೊಡ್ತಾರೆ. ಬುಕ್ಕ ಹೊರಿ ಅಲ್ಪ ಹೋಟೆಲ್ದಾರ್ ಪೂರಿ ತಿಕ್ಕದಿತ್ತೇರು. ಸೊ ಆರು ಮಸ್ತ್ ಪಾತೆರಿಯರು. ಸೊ ಆರು ಪಂಡೇರು ಅಲ್ಪ ಒಂಜಿ ಎಲ್ಲಿ ಒಂಜಿ ಫಾಸ್ಟ್ ಫುಡ್ದ ಅಂಗಡಿದೆಲ್ಲ ಕೆತ್ತಂಡು ಅವಳು ನಿಕ್ಲು ಸ್ಟೇ ಮನ್ಪುಲೆ ಉಂತುಲೆ ಕಾಸ್ತಲ್ಲ ಬರ್ಚಿ ಕೊರಡ್ಚಿ ಉಂತುಲೆ ಪಂಡೇರು. ಬುಕ್ಕ ಕೂಡ ಒನಸಿಗೆ ಪೂರ ಎಂಕ್ಲೆಗೆ ರೆಡಿ ಮಂತ್ ಕೊರ್ಪೆ ಪಂಡೇರು. ಬುಕ್ಕ ಲಾಸ್ಟಿಗೆ ಆರು ಹೋಟೆಲ್ದಾರೆ ಕೊರಿಯಾಗ ಫೋನ್ ಮಂತ್ ಪಂಡೇರು ಫುಡ್ದೆಲ್ಲ ಉಂಡ ಅಂತ ದಯವಂಡು ಆಲ್ರೆಡಿ 10:30 ಅದನ್ನು ಅದಿತ್ತಂಡು. ಆ್ಯಕ್ಚುಲಿ ವಿಷಯದ ಬಂಡ
ಆ ಈತ ಟೈಮಿಗೆ ಪೂರ ಅವು ಒಂಥರ ಟ್ರೈಬಲ್ ಏರಿಯಾಕ್ಕೆ ರಿಮೋಟ್ ಏರಿಯಾ. ಸೊ ಅಲ್ಪ ಮಸ್ತ್ ಬರ್ತು ಪೂರ ಒಂದು ಇಪ್ಪುಜಿ ಹೋಟೆಲ್ ಪೂರ ಓಪನ್ ಇಪ್ಪುಜಿ. ಬಟ್ ದಾದನ ಎಂಕ್ಲೆ ಚಾನ್ಸ್ ಕಾರು ಹೋಟೆಲ್ದಾರಿಗೆ ಫೋನ್ ಮಾಡ್ತದ್ದು. ಹೋಟೆಲ್ದಾರಲ್ಲ ಪಾಪ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಕೂಡ ಎಂಕ್ಲೆಗೆ ಲಾಡ್ಜ್ ದಾಡೆ ಮುಟ್ಟಲ್ಲ ಬರ್ತದೆ ಅಲ್ಪ ರೂಮ್ ಪೂರ ಆರೆ ಕೀ ಪೂರ ದೆತ್ತು ಕೊರ್ನ ಕಾಯ್ತ ಓನರ್ಗೆ ಪೂರ ಕಾಲ್ ಮಂತ್ ಪಾತಿರಿದ್ದಾರೆ. ಮಾತೆಲ್ಲ ಒಂಜೆಲ್ಲ ಕಪ್ಪುಜರು ಕೆಲವು ಹೆಲ್ಪಿಂಗ್ ಮೈಂಡೆಲ್ಲ ಇಪ್ಪುಂಡು ಮಸ್ತ್ ಜನಕ್ಕೆ. ಸೊ ಇಂಚಿನ ಸಿಚುವೇಶನ್ ಏರ್ಲಾತೆ ಒಂಜಿ ಹೆಲ್ಪ್ ಅಂತ ಬಂದಾಗ ಒಂಜಿ ತೂಲೆ ಗೊತ್ತಾಗ್ಬುಂಡು ಅವು ಜೆನ್ಯೂನ್ ಅದಾದ ಅಂತ. ಸೊ ಆ ಜೆನ್ಯೂನ್ ಇತ್ತಂಡ ಇಂಚಿನ ಒಂಜಿ ಕ್ರಿಟಿಕಲ್ ಸಿಚುವೇಶನ್ ಏರಗಂಡಲ್ಲ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಹೆಲ್ಪ್ ಮನ್ಪುಲೆ ದಾಯಪಂಡ ಇಂಟೆನ್ಷನಲಿ ಬತ್ತಿಪ್ಪುಜ ಒಂದು ಆ್ಯಕ್ಚುಲಿ ಎಂಕ್ಲು ನಿಜವಾದ ಎಂಕ್ಲು ಪೋಡನ್ನು ಪೋತಿನತ್ತು ಅವು ರೂಟ್ ತತ್ತದು ಬೇತ ಕಡೆ ತೋಜದು ಬುಕ್ ಎಂಕ್ಲಿಗೆ ರಿಟರ್ನ್ಲ ಫಾರ ಅಂದ ಅಂಚ ತಿಕ್ಕಲೊಂದು ಎಂಕ್ಲು. ಸೊ ಅವು ಒಂಜಿ ಎಡ್ಡ ಮೆಮೊರಿ ಇಲ್ಲ ಎಂಕ್ಲೆ ಲೈಫ್ ಲಾಂಗ್ ಇಂಡಿಪೆಂಡೆನ್ಸ್ ಡೇ ದಾನಿ ಅಂತೂ ಒಂದುವೇ ನೆನಪು ಬರ್ಪುಂಡು. ಸೊ ಎಂಕ್ಲೆಗೆ ಒಂಜಿ ರೈ ಬರ್ತ್ ತಿಕ್ಲೇಕ ಪುನರ್ಜನ್ಮ ಒಂದು ಪೇರು ಕೋಡಂಜಿ ಬೈದ ಮರ ರೋಡು ಕೊಂಡ ಲಾಸ್ಟ್ಗೆ ನೀರ್ಲ ಖಾಲಿ ಆತಂಡು ಎಂಡ ಒಂಜಿ ಬ್ಯಾಗ್ ಒಂಜಿ ಒಂದಿತ್ತಂಡು ಆತೆ ಪಂಡ ವಾಟರ್ ಬ್ಯಾಗ್ ಇತ್ತಂಡು ಆತೆ ಬುಂಡ ಅಕ್ಲೆಗೆ ನೀರ್ಲೆ ಇಜ್ಜಾನು ಪಾಪ ಫುಲ್ಲು ಬಂಗ ಇತ್ತಂಡು ಆಯ್ತು ಒರಿಯಾಗಂತೂ ಫೀವರ್ ಬರೋಂದಿತ್ತಂಡು. ಸೊ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಯ್ತು ಒಂದು ಏಪಾಗ್ಲೊಂಜಿ ನೆನಪುಗು. ಬಟ್ ಅಲ್ಲ ಇಂಚಿನ ಒಂಜಿ ರಿಸ್ಕ್ ದಿತ್ತಂಡ್ರ ಪೋಪುಜ ಆ್ಯಂಡ್ ಇಕಲ್ಲ ದಿತ್ತಂಡ್ರ ಪೋಡ್ಜಿ ದಾಯಬಂಡ ಗೊತ್ತಿಜನ್ನ ಪ್ಲೇಸ್ ಅವತ್ತಂದ್ರೆ ಡೇಂಜರ್ ಪ್ಲೇಸ್. ನಮಗೆ ಗೊತ್ತಿತ್ತು ನಾವು ಊರುಡು ಗುಡ್ಡಾಡು ಪುರ ಗಿಡಪು ನಾವೆಲ್ಲ ವಿಷಯ ಆಯ್ತು. ಈ ಗೊತ್ತಿಜನ್ನ ಪ್ಲೇಸ್ ಗೊತ್ತಿಜನ್ನ ಭಾಷೆ ತಲ್ಪ ಪುರ ಭಾಷೆ ಬರೋನ್ನ ಪ್ಲೇಸ್ ಪುರ ಭಾರಿ ಬಂಗ. ಸೊ ಕೇರ್ಫುಲ್ ಅದು ಇಪ್ಪೋಡು ಆಪುಂಡು. ಸೊ ಒಂದು ಅಂಕ್ಲೆಗೆ ಒಂಜಿ ಲೆಸನ್ ಲೆಕ್ಕ ಆತೆ. ಆ್ಯಕ್ಚುಲಿ ಇಂಬ್ಯಾಗ ಇನಿ ಜಾಬ್ಗೆ ಜಾಯಿನ್ ಆವಡೇ ಇತ್ತಂಡು ಇಜ್ಜಿಂದ ಆಗ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಬಂದು ಆಯ್ ಒರಿಯ ಪೋಪೆ ಪಂಡೆ ಬುಕ್ಕ ಆಯ್ನ ಒರಿಯನೇ ಪೋಪನ ಬರ್ಚಿ ಬಂದು ಅಂಕಲು ಚಾಮರಾಜನಗರ ಮುಟ್ಟ ಬರ್ಪ. ಓ ನವಿಲು ಓಕೆ ಚಾಮರಾಜನಗರ ಮುಟ್ಟ ಬರ್ಪ ಬಂದ ದಯಪಂಡ ఆయన ಒರಿಯನೇ ಬಿಡ್ಪನ ಸರಿ ಆತಂದು ಆಯ್ ಒರಿಯ పోతుండ ಆಯ್ ಅವೇನೇ ಬಂದಿತ್ತು ఆయన ಬೈಕ್ಲದ ತನಕ ಪ್ರಾಬ್ಲಮ್ ಕೊರೊಂದಿತ್ತು ನನಗೆ. ಸೊ ಒರಿಯ పోతున్న ಮಸ್ತ್ ರಿಸ್ಕ್ ಆಯ್ತು ಅದಕ್ಕೋಸ್ಕರ ಒಟ್ಟಿಗೆ ಇತ್ತು 4 ಜನ ಇತ್ತನೇ ಇರ್ತಾವ್ರ ಸೇಫು. ಸೊ ಏಪಲ್ಲ ರೈಡ್ ಪೋಪನಾಗ ಸೋಲೋ ರೈಡ್ ಪೋಪನಾಂಡ ಸ್ಟ್ರೈಟ್ ರೋಡ್ ಪೋಡು ಇಂಚಿನ ಗೊತ್ತಿಜನ್ನ ರೋಡ್ ಪೂರ ಸೋಲೋ ಪೋರನೇ ಬರಲಿ. ಓಡೆ ಫುಲ್ಲು ಮಾತೆರೆಗಳ ಅಮ್ಮುಕ್ಕು ಡುಮ್ಮುಕ್ಕು ಡಮ್ಮಲ್ ಡಿಮಿಲ್ ಆತಂಡು ಪೂರ ಬೀಜ ಬಾಯಿಗೆ ಒಯ್ದನು ಮಾರೆ ಸಾವು. ಹಾಂ ಇನ್ನು ದಾಲ ಮಲ್ಲ ನೆಟ್ಟೆ ಯಾವುದಾದ ಮಾರೆ ಮಲ್ಲ ವಿಷಯ ಅಂತ ಆಯ್ತು. ಬಟ್ ಆ ಸಿಚುವೇಶನ್ ಅಂಚೆ ಎತ್ತು ನಿಕಲು ವ್ಲಾಗ್ಡ್ ವೀಡಿಯೋ ತುಂಡ ಗೊತ್ತಾವು ಒಂಜಿ ಪಂಡ ದಾದ ಆಂಡ ಒಂದು ರಿಟರ್ನ್ ಬರ್ಪುಲೆ ಕಲೇಜ್ ಎಂಕ್ಲೆಗೆ ರಿಟರ್ನ್ ಬರ್ಪುಲೆ ಕಲೇಜ್ ಅಂಚು ಬರ್ಪುಲೆ ಕಲೇಜ್ ಅಂಚ ಆದಿತ್ತಂಡು ಫುಲ್ಲು ಕಾಡೇ ಒಂದು ಸತ್ಯಮಂಗಲ ಕಾಡು ಪಂಡ ಭಾರಿ ಮಲ್ಲ ಕಾಡು. ಅವು ಆತನ ಟೈಗರ್ ರಿಸರ್ವ್ ಬಂದು ಎಂಕ್ಲೆಗೆ ಅವೇ ಪೊಡಿಗೆನ ಒಂಜಿ ಆನೆಲ್ಲ ಟೈಗರ್ ಅಂಚಿನದಾದಲ್ಲ ಬತ್ತನಂದಾದೆ ವೇತದಾಲ ತೊಂದರೆ ಜನ ಬುಕ್ಕ ಒಂಚೂರು ನಟೆ ಜನಕ್ಕುಲ್ಲ ಅಂತ ಈ ದರೋಡೆ ಅವನ್ನ ಪೂರೈಪುಣಿಗೆ. ಸೊ ಅವು ಒಂಚು ಚೂರು ಪ್ರಾಬ್ಲಮ್. ಬಟ್ ಓಲ್ಲದ ಪಾಪ ಕೆಲವು ಹೆಲ್ಪ್ಲ ಬಂತೀರಿ. ಬಟ್ ಓಲ್ ಎಂಕ್ಲೆಗೆ ಅಂಚಿನ ತೊಂದರೆದ ಅಲ್ಲ ಆತಜ್ಜಿ ಕೊರಗಜ್ಜಲ ಕಟೀಲ್ದ ದುರ್ಗಾ ಪರಮೇಶ್ವರ್ಲ ಕಾತೊಂದಿರತ್ತೆ ಆ ಮುಕ್ಕು ಡಮಲ್ ಡಿಮಿಲ್ ಒಂದು ಮರ ವರ್ಷ ಹೋಗ್ಕೊಂಡು ಪೂರ ಫಾರೆಸ್ಟ್ ಏರಿಯಾ ವರ್ಷ ಹೋಗ್ಕೊಂಡು ಮಾತ್ರ ಮರ ವಾವ್.
ಇಂಚಿನ ನೇಚರ್ ಬ್ಯೂಟಿಫುಲ್ ಸೂಪರ್ ಉಂಡು ಮಾತ್ರ. ಇನ್ನು ಆಲ್ಮೋಸ್ಟ್ ಇಂಚ ರೈಡ್ ಕಂಪ್ಲೀಟ್ ಮಲ್ತದ್ದು ತುಮಕೂರಿಗೆ పోందుಲ್ಲ. ತುಮಕೂರು ನನ್ನ ಲ್ಯಾಪ್ಟಾಪ್ ಪೂರ ಉಂಡು ಶರತ್ನ ರೂಮ್ಡು ಶರತ್ನ ಇಲ್ಲಾಡು. ಪೂರ ಟ್ರೈಬಲ್ ಏರಿಯಾ ಮುಲ್ಪ ಇತ್ತೆ ಒಂಚೂರು ಇಂಪ್ರೂವ್ ಆತುಂಡು. ದುಂಪುರ ನೆಟ್ಟ ರೋಡ್ ಪೂರ ದಾಲೆ ಜಾನ್ಗೆ ನಾನು ಆ್ಯಕ್ಚುಲಿ ಕೋಡೆ ಒಂಜಿ ಪಾಯಿಂಟ್ ಸಿಚುವೇಶನ್ ಪೋಂದುಲ್ಲ ಎಂಕ್ ದಾದನ ರಡ್ಡು ಪಂಡ ನೆತ್ತ ಲೈಟ್ಗೆ ಕರೆಕ್ಟ್ ದಾದ ಫೇಸ್ ತೋಜಿಜ್ಜಿ ರಡ್ಡು ಕಣ್ಣಂತ ಡ್ಯಾಮ್ ಶೋರ್ ತೋಜಂದಿತ್ತು ಒಂಜಿ ಪುಚ್ಚದ ಲೆಕ್ಕ ಹಿಂಗೆ ಗ್ಯಾರಂಟಿ ಅವು 100% ಒಂಜ ಚಿರತೆ ಇನ್ನು ಬೇತ ದಾದಾಂಡ್ಲ ಒಂಜಿ ಒಂದು ಆದಿಪ್ಪು ಗ್ಯಾರಂಟಿ ಪಂಡ ಅವ್ಲು ಎಂಚ ಬಂದು ನಾವು ಇಮಿಡಿಯೇಟ್ ತಿರ್ಗದು ಟರ್ನ್ ಮನ್ ಪರಾಪಿಚ್ಚಿ ಅವೇ ಪ್ರಾಬ್ಲಮ್. ಇನ್ನಿತ್ತ ಎಂಚನ ರಿಕ್ವೆಸ್ಟ್ ಮಲ್ತೆಗೆ ಇಂಚ ಪಂಡದು ಲಾಸ್ಟ್ಗೆ ಎನ್ನ ವೀಡಿಯೋ ಕವರ್ ಆತನೇನು ಪೂರ ನನ್ನ ಮ್ಯಾನೇಜರ್ ಕಡಪುರ್ದು ಎಂಚ ರಿಕ್ವೆಸ್ಟ್ ಮಂತೆಗೆ ಈಗ ಓಕೆ ಮಲ್ಲೆ ಜಿ ಸೇಫಾದ ಬಲ ಎಲ್ಲ ಪಂಡರ್ಗೆ ಹೋಗು. ಸೊ ಒಂದು ಈ ರೋಡ್ ಲಂಚನೆ ನೈಟ್ ಅಂತೂ ಆನೆಲು ಪೂರ ರೋಡ್ಗೆ ಬರ್ಪಾಗೆ ಆ್ಯಕ್ಚುಲಿ ದಾದ ಪಂಡ ಅವಲೋರಿ ಪಂಡೇರು ಆನೆ ಕುಟ್ಟಿ போட்டிருக்கு ரொம்ப ಡೇಂಜರ್ ಒಂದು ತಮಿಳ್ದು. ಸೊ ಆನೆಲು ಇತ್ತ ಕಿನ್ನಿದಿತ್ತ ಸೊ ಇತ್ತ ಪೋಂಡ ಮಸ್ತ್ ಅಗ್ರೆಸಿವ್ ಆದಿಪ್ಪ ಪಂಡ ಕಿನ್ನಿಗೆ ದಾಲ ಒಂದು ಮಲ್ಪ ಬಂದು ಬಿಡ್ತೊಂದು ಬರ್ಪ ಚಾನ್ಸಸ್ ಉಪ್ಪುಂಡು. ಸೊ ಪೂರ ಜಸ್ಟ್ ಡೇಂಜರ್ ಬಟ್ ಅಕ್ಕಲು ಪೂರ ಇಂಚ ಕಾರ್ ಪೂರ ಪಾತೊಂದು ಪೋಪೆರ್ಗೆ ಗಾಡಿ ಒಂದೇನು ಆನೆ ತೂವಾರ ಅಂದೆ ಪೂರ ಪೋಪೆರ್ಗೆ ಒಂಡ ಮುಲ್ಪದ ಲೋಕಲ್ಸ್ ಅಕ್ಲೆ ಗೊತ್ತಿಪ್ಪುಂಡು ಪಂಡ ಸ್ವಲ್ಪ ಇಂಚಿನ ಪೂರ ಉಂಡು ಬಂದು ಆ್ಯಕ್ಚುಲಿ ಎಂಕ್ಲ ಅಲ್ಪ ಬತ್ತನ ಘಾಟ್ ಸೆಕ್ಷನ್ ಲಂಚನೆ ಚೆಕ್ ಪೋಸ್ಟ್ ಕರೀದು ಕೊಡೆ ಬೈಯಾಗ ಬಂದಾಗಲ್ಲ. ಸೊ ಅವಲ ನೈಟ್ ಆಫ್ಟರ್ 11 ಹಿಡಿದು ಬುಕ್ಕ ಡ್ಯಾಮ್ ಶೋರ್ ದಾಲ ಇಪ್ಪುಂಡಿಗೆ ಕಾಡು ಪ್ರಾಣಿ ರೋಡಿಗೆ ಬರ್ತದೆ ಇಪ್ಪಾಗೆ ಆನೆಲ್ಲ ಅಂತ ಗ್ಯಾರಂಟಿ ಇಪ್ಪಾಗೆ ರೋಡ್ ಬರ್ತದೆ. ಸೊ ಪೋಚ್ ಬಂಡರು ಹುಚ್ಚುಲು ಅಲ್ಪ ಅಲ್ಪ ತಿಕ್ಕೊಂದಿತ್ತು ಎಂಕ್ಲಿಗೆ ರೋಡು ಬಟ್ ಒಂದು ರೋಡ್ ಎಡ್ಡು ಉಂಡಿತ್ತೆ ತಂದರಜ್ಜಿ ಶೋಕದ ರೋಡ್ ಮಾತ್ರ. ಸೊ ಅವೇ ಒಂಜಿ 3 to 4 ಮೆಂಬರ್ಸ್ ಕ್ರೂ ಇತ್ತಂಡ ಅದೆಲ್ಲ ಟೆನ್ಷನ್ ಇಜ್ಜಿ ಪಂಡ ಇಂಚಿನ ಸಿಚುವೇಶನ್ಲ ಟೋ ಮನ್ಪೊಲಿ ಇಜ್ಜುಂಡ ಅದಲ್ಲ ಒಂಜಿ ಸೇಫ್ಟಿ ಅವೇ ಸಿಂಗಲ್ ಪೋಪನ ಒಂಚೂರು ಇಂದತ್ತು ಮಸ್ತ್ ರಿಸ್ಕೆ ಇಂಚಿನ ರೋಡ್ ಪೂರ ಸಿಂಗಲ್ ಪವರನೇ ಬಲ್ಲಿ. ಆ ಟೆನ್ಷನ್ ವೀಡಿಯೋ ರೆಕಾರ್ಡ್ ಮನ್ಪನಲ್ಲ ಮಲ್ಲ ಚಾಲೆಂಜ್ ಆದಿತ್ತು ನಿಂಗೆ ಬಟ್ ಕ್ಲಿಯರ್ ಬರ್ತದನ್ನು ಮಾತ್ರ ಪೂರ ವೀಡಿಯೋಲ ತೊಂದರಜ್ಜಿ. ಸೊ ಬಾಕಿದ ಬರೋ ಇಂಚ ಬೈದಂತ ಓಡತ್ತೆ ಬಟ್ ಒಂದು ಓಕೆ ತೊಂದರಜ್ಜಿ. ಒಂದು ರೋಡ್ ಸೂಪರ್ ಉಂಡು ಮಾತ್ರ ಗೊತ್ತಿಜ್ಜಿ ನಾನು ಎದುರದ ರೋಡ್ ಎಂಚ ಉಂಡೊಂದು ಒಂದು ಊರುಡು ನಮ್ದು ಎಕ್ಕ ಗಟ್ಟದು ಅನ್ಪನವು ಅಬ್ಬಾ ಕತ್ತಿದು ನಾವು ಒಂಟೆ ಚಪ್ಪ ಮರ ಹೆಚ್ಚಿನ ಕತ್ತಿ ಮರವು ಮಚ್ಚಲ ಉಂಟು. ಸೂಪರ್ ಆ ಚೆಕ್ ಪೋಸ್ಟ್ಗೆ 14 ಕಿಲೋಮೀಟ್ರ್ ಉಂಟು. ಒಂಥರ ಪ್ರಶಾಂತವಾದುಂಡು ಮಾರ ಈ ಏರಿಯಾ ದಾಲ ಮಕ್ಕಳಿಗೆ ಪೂರ ಗಾಡಿದ ಟ್ರಾಫಿಕ್ದ ಪೂರ ಕಿರಿಕಿರಿಜ್ಜಿ ಹಾಕ್ಲೇನ ಪಾಡ್ಗೆ ಹಾಕ್ಲೇನ ವ್ಯವಸಾಯ ಅಂತಂದು ಉಳ್ಳೇರು. ಅಂದರೆ ತಮಿಳ್ನಾಡು ಪೂರ ಇಂಚನೆ ಅಲ್ಲಲ್ಲ ಕೆರೆಕ್ಕಲು ಮಾತ್ರ ಮುಲ್ಪ ಪೂರ ಸುದೆ ಪೂರ ಭಾರಿ ಕಮ್ಮಿ ತೋರದಿಕ್ಕುನ ಅಲ್ಲ ಕೆರೆ ತಲೆಕ ಮಂತಿಪ್ಪೇರು ಐಟ್ ನೀರು ತಿಂಜಿ ದಿಪ್ಪುಂಡು ಅವೇ ಹಾಕ್ಲಿಕ್ಕೆ ವರ್ಷ ಇಡೀ ನೀರ್ದ ಸೋರ್ಸು.
ಇರುತ್ತೆ ಇಂಚ ಜತನ್ ಪೋದ ಅಲ್ಪ ಒಂಜಿ ರೋಡ್ ಉಂಡು ಐಟೆ ಬೋಡು ಮೂಲೆ ಬೋರ್ದ ನೀರುಂಡು ಕುಂಟಾರ್ದು ಜಾಲಿ ಲೈಫ್ ಮಾತ್ರ ಮಕ್ಳೇನದು ಆಲಾಡ್ ಅಂದರೆ ಅವಲೊಂಜಿ ಕೆರಂಡು ಅಲ್ಪ ಒಂಜಿ ಕೆರಂಡು ಗಾಳಿ ಎಡ್ಡ ಫ್ರೆಶ್ ಗಾಳಿ ಬರೋಂದಿಪ್ಪುಂಡು ದೊಂಬು ಅಂತ ಉಂಡು ಅಲ್ಪ ಅಲ್ಪ ಮರಕುಲ್ಲ ತೊಂದರೆ ತಂಪುಂಡು ಅಲ್ಲ ಪ್ರಶಾಂತವಾದ ಭಾರಿ ಒಂಜಿ ಶೋಕಡೆ ಲೈಫ್ ಲೀಡ್ ಮಂತೊಂದುಲ್ಲೆ ಮಕ್ಳಿಗೆ ಏರ್ನಲ್ಲ ಕಿರಿಕಿರಿಜ್ಜಿ ಏರ್ನ ಒಂದು ಲವ್ ಒಂದೊಂದು ಮೂರೊಂಜಿ ಕರೆಂಟು ಮಿಂಚುಡು ಒಂಜಿ ಸೊ ಅಲ್ಲಲ್ಲ ಒಂಜಿ ನೀರ್ದು ಸೋರ್ಸ್ ಮಲ್ತದಿತ್ತೇರು ಸೊ ಹೊರ ಬರ್ಸ ಬೂರ್ಲ ನೀರು ಸಾಧಾರಣ ರಪ್ಪಗ ಆಜುಜಿ ತಗೊಂಡ ಕೆಲವು ಮಣ್ಣದ ಮಿತ್ತು ಡಿಪೆಂಡ್ ಆದಿಪ್ಪುಂಡು ಅಂದರೆ ಅಲ್ಪ ತುಲೆಗೆ ಅವ್ರು ತೋಲಿ ಅವನು ದಾದನ ಒಂಜಿ ವೈಟ್ ಕಲರ್ದ ಇಂಚ ದೈತಲೆ ಕಾತನು ಬಾರ್ ಶೋಕ್ ತೋಜೊಂದು ಮಾತ್ರ ಅಲ್ಲಲ್ಲುಂಡು ಅವು ದಾದ ಬೆದರ ಅಂದು ಬೆದರ ಆದಿಪ್ಪೋಡು ಮೋಸ್ಟ್ಲಿ ವಾವ್ ಈತ ಕೂಡ ಇಂಚ ರೋಡ್ ಪೋದು ಇಂಚ ಪೋಡು ನಮ್ಮ ಕೂಡ ಈ ಜವು ಬೇತೆ ರೋಡು ನಮ್ಮ ಸ್ಟ್ರೈಟ್ ಬಾರೆ ಸ್ಟ್ರೈಟಾ ರೈಟಾ ಮುಲ್ಪ ಇಂಚ ಪೋದು ರೈಟ್ ಕೊಂಚ ರೋಡು ತರ್ನಾತನು ರೈಟ್ ಬಾರೆ ನಮ್ಮ ಅವು ಬೆದ್ರು ಅಲ್ಲಲ್ಲಿ ಬೆದ್ರು ಬೈದಿನಿ ಮಾರೆ ಅವು ದೂರಾಗು ಒಂದು ಅದನ್ನ ಒಂದು ದೈತಲೆ ಕತೋಜಿಂಡು ಮಕ್ಕಳು ಪೂರ ಮೀಟಿಂಗ್ ಮಲ್ತಂದಲ್ಲೇ ರೀ ಬೆದ್ರು ದೊಡ್ಡ ರೋಡು ಮಾರೆ ಒಂದು ಅಂಕಲ್ ಮಿಸ್ ಮಂತ ಒಂದು ಅಂಕಲ್ ವಿಜಿಂಡ ಅಲ್ಪ ಇಂಚಿನ ಬನ್ನೀರ ಇಂಚಿನ ಪಂಡೇರು ಮಾರೆ ಆ ರೂಟೋಡೆ ಪೋತೋಡು ಸೀನ್ ಮಾತ್ರ ಪೆಂಟಾಸ್ಟಿಕ ಈ ರೋಡುಲ ನೈಟ್ ಪುಡ್ಪುಜಾರಿಗೆ ನೈಟ್ ಇಂಚಿನ ಪುಣ ಬಂಡ ಈ ರೋಡ್ ಆನೆಲು ಪೂರ ರೋಡ್ ನೈಟ್ ಟೈಮ್ ಬರ್ಪಾಗೆ ಅಲ್ಲಲ್ಲಲ್ಲೂ ಸ್ಪೀಡ್ ಬ್ರೇಕರ್ ಪಾಡ್ದಿರು ತಮಿಳ್ನಾಡಿಗೆ ಬತ್ತಂಡ ಫುಡ್ಡು ಮಾತ್ರ ಮಸ್ತ್ ಎಕ್ಸ್ಪೆಕ್ಟ್ ಮನ್ಪರ ಆಪುಜಿ ನಮ್ಮ ಊರ್ದಕ್ಲೆಗ್ ಅದು ಸೆಟ್ ಆಪುಜಿ ಮಸ್ತ್ ಎಡ್ಡೆ ಪುಂಡು ಒಂದು ಪೂರ ಎಕ್ಸ್ಪೆಕ್ಟ್ ಮನ್ಪರ ಆಪುಜಿ ನಮ್ಮ ಅಡ್ಜಸ್ಟ್ ಆವಡಾಪುಂಡು ಮೊಕ್ಕ ಇಂಚ ರೈಡ್ ಪೂರ ಪೋಂಡ ಅಡ್ಜಸ್ಟ್ ಆವಡೆ ದಾಲ್ ಎಜ್ಜಿಂಡಲ್ಲ ಅಟ್ಲೀಸ್ಟ್ ಒಂಜಿ ಬಿಸ್ಕೆಟ್ ಇಡಂಡಲ್ಲ ಮ್ಯಾನೇಜ್ ಮನ್ಪಡಾಪುಂಡು ಸೊ ಬಿಸ್ಕೆಟ್ ಪೂರ ಪತ್ತೊಂದ ಸೊ ಬೊಲ್ಪುಲ್ ಅಂಚನೆ ಪರೋಟ ತಿನ್ನಿ ಪಂಡ ಮೂಲ ಪೊಂಗಲ್ ಬುಕ್ಕ ಒಂದು ಪೂರ ಮನ್ಪೇರು ಮಾತಾ ಕಡೆ ಇಟ್ಲ ಎಡ್ಡೆ ಇಪ್ಪು ಪೊಂಗಲ್ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆಗ್ಬಿಡು ರೈಡ್ ಮನ್ಪುರ ಗ್ಯಾಸ್ ಮಸ್ತ್ ಜನ ವಿಶ್ ಮನ್ಪೇರು ಪಂಡ ಖುಷಿ ಆಗ್ಬಿಡು ಅಕ್ಲೆಗೆ ತೂನಾಗ ಪಂಡ ಬೈಕ್ ಪೂರ ಒಟ್ಟಿಗೆ ಪೋಪುನ ಅದೇ ಜಾಲಿ ಆಗ್ಬಿಡು ಜವನಿ ರೆಡ್ ಎಂಜಾಯ್ ಮಂತೊಂದುಲ್ಲೆ ಇರಂದು ಎಂಜಾಯ್ದೊಟ್ಟಿಗೆ ಸೇಫ್ಟಿ ಎಲ್ಲ ಅತಿ ಇಂಪಾರ್ಟೆಂಟ್ ಅನಿಮಲ್ ಕ್ರಾಸಿಂಗ್ ಒಂದೇತ ಬೋರ್ಡ್ ಪೂರ ಪಾಡ್ದೇರು ಅನಿಮಲ್ ಕ್ರಾಸಿಂಗ್ ಉಂಡು ಸೊ ನೈಟ್ ಟೈಮ್ ಆಫ್ಟರ್ 9 ಪಕ್ಕಾ ತಿಕ್ಕೊಂಡು ಆದಾಂಡ್ಲ ಅಟ್ಲೀಸ್ಟ್ ಆನ್ ಹ್ಯಾಂಡಲ್ಲ ರೋಡ್ ಸೈಡ್ಗೆ ಬತ್ತಿಪ್ಪುಂಡು ಓಕೆ ಚೆಕ್ ಪೋಸ್ಟ್ ಬತ್ತೈತೆ ಅಮ್ಮುಕು ಡಮ್ಮುಕು ಡಮಾಲ್ ಟಿಮಿಲ್ ಅಮ್ಮುಕು ಡಮ್ಮುಕು ಡಮಾಲ್ ಡುಮಾಲ್